ಎನ್ನ ಬೊಡೆದಿ ಬೈತಾಲ್ ಏರ್ಲ ದಯಮಲ್ತು ಏರ್ಲ ದಾಲ ಪಾತಿರೊಚ್ಚಿ ಸೀರಿಯಲ್ದ ಬೊಡೆದಿ ಬತ್ತಾಲು ದಯಮಲ್ತು ಏರ್ಲ ದಾಲ ಪಾತಿರೊಚ್ಚಿ ಸೀರಿಯಲ್ದ ಮುಡ್ಡು ಪುಗ ಅಂದೆ ಪ್ರಾಣಕಾಂತ. ಪ್ರಾಣ ಕೌಂತೂರ್ ನಾಲೆ ಪ್ರಾಣಕಾಂತಿ. ತಾವು ಕುಶಲವೇ? ಆ ಲವ ಖುಷಿ. ಕುಶಲವೇ ಕುಶಲವೇ. ಬಹಳ ಸಂತೋಷ, ಬಹಳ ಸಂತೋಷ. ಸ್ವಾಮಿ ಸ್ವಾಮಿ ಸ್ವಾಮಿ, ಇದಾರನ್ನು ನೋಡುತ್ತಿದ್ದೇನೆ ನಾನು ಸ್ವಾಮಿ. ಹಾ? ಈತ ಚೋಳ ಅರಸರಾದ ಚಂದ್ರಕಾಂತ ವರ್ಮನಲ್ಲವೇ? ಅಯ್ಯೋ, ಚೋಲ್ ಜಾರ್ದುಜಿ ಮಾರೈತೆ ಬೆರಿತ ಸರಿ ಉಂಡೇನ ಆಗ ಸನ್ನಿಲ ಮೀಡ್ದಿ ಚೋಲ ರಸರ ಅಲ್ಲ ತುಂಬೆ ಆ ನಿತಿನ್ ಮರ ತಡಿತಾಯರು. ತುಂಬೆಯ ನಿತಿನ್ ಮರತಡಿದ್ದಾಯರೇ? ಹೌದು. ಸ್ವಾಮಿ, ಹಾ. ಅವರನ್ನು ನೋಡಿದಾಗ ಹಾ. ಮನಸ್ಸಿನಲ್ಲಿ ಏನೋ ಪುಳಕ. ಎಂಚಿ ಪುಲಕ ಮರೆ ಛೇ. ದಾದಿ ಪುಲಕ. ಅವು ತಲಕ ಮಲಕ ಹೊಡ್ದ್ವಕ ಪುಲಕನಿ. ಆಗಲಿ, ನಾನು ಮುಂದುವರಿಯುವಂತಳಾಗುತ್ತೇನೆ. ದಯವಿಟ್ಟು ಮುಂದುವರಿಯುವಂಥವಳ. ಹರಿರೇ ಹರಿರೇ, ಇದಾರು ಷೋಡಶಿ? ಸೋಡ ಮಲ್ಪನ ಅಲ್ಲತ್ತಾಲು ಸೋಡ ಮಲ್ಪನ ಆರು ಬೇತೇನೆ ಉಳ್ಳಿರ್ ಲಿಂಗಪ್ಪನ್ನಿಂದ. ಸ್ವಾಮಿ, ಈಕೆ ವಿದ್ಯುನ್ಮಾಲೆಯ ತಂಗಡಿ ಮಗಳಲ್ಲವೇ? ವಿದ್ಯುನ್ಮಾಲಿ ಅಲ್ಲ, ಬೊಲೆಚಾರ್ನ ಮಮ್ಮದಾಲಿಯ ತಂಗಡಿ ಮಗಳು. ವಿದ್ಯುನ್ಮಾಲಿ ಅಲ್ಲ ಮಾರ ಇದೆ, ಇವಳು ಗಂಜಿ ಮಠದ ಕಂಡಕ್ಟರ್ ಕನಕವಲ್ಲಿ. ಆಗಲಿ. ಹೌದು. ಅದೌದು, ತಾವಾರು ಸ್ವಾಮಿ? ನಾನು ಮಹಿಷಾಸುರನ ತಂಗಡಿ ಮಗ. ಯಾ ನಿನ್ನ ಕಂಡನಿ ಶೇಖರತ್ತೆ ಮಾರ ಇದೆ ಸೀರಿಯಲ್ ಅನ್ನು ಬಿದಾಯ ಮಗ ಸನ್ನಿ ಮೀರ ನಿಕ್ಕು. ಮುಂದೆ ತೀರ ಬಕ. They, ಹ್ಮ್. ಈರ್ನ ದಾದ ಈರ್ನ ಏಸ ಇರಗೆ ಯಾನಿಗೆ ಏ ಸರ್ತಿ ಪಂತೆ ಮಾರ್ ನಮಗೆ ಪುನಃ ವೇಷ ಮಾಡ್ರ ಬಲ್ಲಿಂದೆ. ಇಬಿ ಮುಂದಿತ್ತು ವೇಷನ. ಹಾ, ಅವಲ ಕ್ರಿಕೆಟ್ ತಕ್ಕಲ ಡ್ರೆಸ್ ಪಾಡ್ದು ಅಕ್ಕಲ ಮರಿಯ ದಿಪ್ಪರ್ ನೀರು. ಅಲಿ. ಹಾ, ದಾನೆ. ಒಂದು ವೇಷಗೆ. ಬಕ ಯಾಕಡೆ ಬಣ್ಣಗನೆ ಪಂಡಿಜ ಅವು ವೇಷ ನಟ್ಟುನೈನ್. ಮಟ್ಟು ನಾನು ನಿನ್ನಮ್ಮೆ. ಇಬಿ ಮುಕ್ಕಲ ವೇಷನೆಲ್ಲ ಕ್ಲೀನ್. ದಾದೆ. ತುಂಬೆ ಡಾರ್ಲಿಂಗ್. ಆ ತುಂಬೆ ಡ್ಯಾಮ್ ಪಾಂಡ್ ಜೆತ್ತ ಬಚಾವ್. ಡಾರ್ಲಿಂಗ್. ಓ. ಇನಿ ನಮ್ಮ ಡಿಪ್ಪದ ವಾರ್ಷಿಕೋತ್ಸವತಿ. ಡಿಪ್ಪದತ್ತು ಮದಿಮೇದ ವಾರ್ಷಿಕೋತ್ಸವ. ಆ ಅವ್ವೇ the ನಮ್ಮ ಲೈಫ್ ಪನ್ಪಿನ ಕೆಎಸ್ಆರ್ಟಿಸಿ ಬಸ್ ಇತ್ತಿಲಕ್ಕ. ಅವೆಂಚ? ಈರಿ ಡ್ರೈವರ್, ಯಾನ ಕಂಡಕ್ಟರ್. ಬಕ ಅಕುಲು? ಅಕ್ಕುಲು ಆರ್ಡಿನರಿ ಪ್ಯಾಸೆಂಜರ್ ನಕುಲಿ. ಹೌದಾ? ಆ. ಆ, ನಮ್ಮ ಬಸಕ್ಕ ಬೇತಕ್ಕಲು ಬರ್ಪಿನೇರ್ ದುಮ್ಮು ನಮ್ಮ ಇನ್ನಿತ ಸಂಭ್ರಮನು ವಿಜೃಂಭಿಸಾಗ ಬಲ. ಅದೇ. ಸುರೇಖಾ ಸುರೇಖಾ. ಓ, ಅವು ಸುರೇಖ ಸುರೇಖ ಅತ್ತೆ, ಯುರೇಕಾ ಯುರೇಕಾ. ಓಲಾಡು ಎನ್ನ ಬಡಿದಿಗೆ ಎಂಜಲ ಅನ್ಪೆ ಸುರೇಖಾ. ಕೈಲಾರ್ಲ. ಯಾ ನಿಂಚಿನೊಂಜಿ ನಾಚಿಗೆಟ್ಟಿ ಫ್ಯಾಮಿಲಿ ನಾನು ತೂತಿನೇ ಇದ್ದಾನೆ. ಆ, ದುನಿಯಾದ ನಾಚಿಕೆಟ್ಟಿ ಜೋಡಿ ಪಂಡ ಅವುವೆ. ಬೊಕ ನಮ್ಮ ಥು, ನಾಟಿ. ನಮ್ಮಲ ಇನಿ ಮದಿಮೆದ ವಾರ್ಷಿಕೋತ್ಸವ ನೆಂಪುಂಡತ್ತ? ಓ, ಅಂದತಿ. ಅಂದ್. They, ಆ. ಎಂಕ್ ನೆನಪೇಜ್ಜಿ. ಹ್ಮ್. ಅದೇ ಹ್ಮ್. ಆನಿದ ದಿನವರೆಗೆ ಎನ್ನಲಿಗೆ. ಶ್ಯೆ, ಆನಿದ ದಿನತ್ತೊಂಜಿ ಅವಸ್ಥೆ. ಈ ವರ ಎಂಟ್ರಿ ಆಯಿ ನೀ ನೆನಪುಂಡನಿಕ್? ಆ. ಈ ಎಂಟ್ರಿ ಆದ್ ಆನಿ ಒಂಜಿ ಕಲಸೆ ದಾರಿಂದ ಅಂಟುದಿನಿ ಅವಳು ಮೆತ್ತಿತ್ತಿನ ಅಮ್ಮೇರ್ನ ಪಾಠ ತೀರ್ಥ ಬುಡ್ದಾರಿ. ಬಾರಿ ಸೋಕುದ ಎಂಟ್ರಿ ನಿನ್ನ. You are great. ಯಾನ್ ಎಂಚೆಂಚಿನ ಪ್ಲಾನ್ ಪಾಡ್ದಿತ್ತೆ ಇನ್ನಿತ್ತ ದಿನ, ಅವೇನು ಪೂರ ನಂಕು ನಿಂದ ಪನ್ಪೇನ್ ಅವ. ಅದೇ. ಆ. ಅಕ್ಲೆ ಅಂತಿತ್ತೆ ರೆಡಿ ಆರ ಪೋಯಿರು. ಅಂದ್. ನಮಲ ರೆಡಿ ಓಡ್ಚ. ಖಂಡಿತವಾದ ರೆಡಿ ಅವರು, ಬೇಗ ಪೋಯಿ. ಪೋಯತಿ.